ಮಾತೆರೆಗ್ಲ ಸೋಲ್ಮೇಲು ಕುಡೊಂಜಿ ಹೊಸ ಬ್ಲಾಗ್. ಸೊ ನಿನ್ನಿತ ಈ ಒಂಜಿ ಬ್ಲಾಗ್ ಯಾನ್ ನಿಕ್ಲೆ ನಿತ್ತ ನಮ್ಮ ಕುಡ್ಲದ ಬಿಗ್ ಬಜಾರ್ ಮಾಲ್ಗೆ ಎತ್ತಂಗೊಂದುಲ್ಲೆ ಅಡೆಗೆ ದಾಯಕ ಪೋಂದುಲ್ಲೆ ಬಂಡ ಕೋಡೆ ಐತೆ ಯಾನ್ ಡೆಕಾಟ್ಲಾನ್ ದಕ್ಕಲ್ನ ಫೇಸ್ಬುಕ್ ಕೊಡ್ತು ನಿನಿ ಒಂಜಿ ಅಲ್ಪ ಒಂಜಿ ಒಂಜಿ ಕಾಂಪಿಟೇಷನ್ ಉಂಟು ಬಂದು ಪಾರ್ದೇರು. ಸೊ ಇತ್ತ ನಿನಿ ಬಕ್ಕ ಎಲ್ಲ ಡೆಕಾಟ್ಲಾನ್ ಹಂಗಮಾನ್ ಪಂಪಿನ ಒಂಜಿ ಚಾಲೆಂಜ್ ಉಂಟು. ಸೊ ಆ ಚಾಲೆಂಜ್ ದಾದ ಬಂದು ತೂವರೆ ಬಕ್ಕ ಐಟಿ ಯಾನ್ ಒಂಜಿ ಪಾರ್ಟಿಸಿಪೇಟ್ ಮಲ್ಪರೆಗೆ ಬಂದು ನಿಂತ ಈ ಬ್ಲಾಗ್ ನಿಕ್ಲೆಂಗಡೆ ಎತ್ತಂಗೊಂದುಲ್ಲೆ. ಸೊ ಒಂದು ರಡ್ದಿಂತ ಒಂಜಿ ಚಾಲೆಂಜ್ ಕಾಂಪಿಟೇಷನ್ ನಿನಿ ಬಕ್ಕ ಎಲ್ಲ ಉಪ್ಪುಂಡು. ನಿನಿ ತಾರೀಕು ಜೂನ್ 4 ಬಕ್ಕ ಎಲ್ಲ ಜೂನ್ 9. ಸೊ ನಿಕುಲ ಬಕ್ಕ ಪಾರ್ಟಿಸಿಪೇಟ್ ಮಾಡ್ಕೊಳ್ಳಿ ನಮ್ಮ ಈ ಬಿಗ್ ಬಜಾರ್. ಸೊ ಬಲೆ ತೂಕ. ಸೊ ಯಾನಿತ್ತ ಬಿಗ್ ಬಜಾರ್ಗೆ ರೀಚ್ ಆಗುತ್ತೆ. ಸೊ ನಲ್ಲ ಓಪನ್ ಆಗ್ತದೆ ಅಂದು 10 ಗಂಟೆಗೆ. ಸೊ 10 ಗಂಟೆಗೆ ಓಪನ್ಗೆ ಯಾನ್ ಬೇತೆ ಅರ್ಧ ಗಂಟೆ ತುಂಬ ಬೇಯಿತ್ತು ಹೊರಬರಾಯನ ಆತೆ ನಾನೊಂದು ಅರ್ಧ ಗಂಟೆ ಉಂಟು ಓಪನ್ ಆಯ್ರೆ 10 ಗಂಟೆ ಬಂಡೇರು ಒಂಜಿ 5 ನಿಮಿಷ ದುಂಬೆ ಬಿಡೋದಿಲ್ಲೇರು. ಸೊ ಮಾತೆಲ್ಲ ಪೋಂದುಲ್ಲೇರು ಕುತೂಲಿ. ಸೊ ಬಲೆ ಬಲೆ ಪೋಯ್ ಈ ಒಂಜಿ ಹಂಗಮಾನ್ ಚಾಲೆಂಜ್ ಪಾರ್ಟಿಸಿಪೇಟ್ ಮಾಡ್ಪುಗ ಬಕ ವಾರಿ ಇತ್ತು ಉಪ್ಪು ಬಂದು ತೂಕ ಮಾತೆಲ್ಲ ಬರೋದಿಲ್ಲ. ಅದ್ರ ಮೇನ್ ಡೋರ್ ಹೊಡೆದು ಬಿಡ್ತಿದ್ದೆ ಸೈಡ್ ಹೊಡೆದು ಬಿಡೋದಿಲ್ಲ. ನಾನು ಚೆಕಿಂಗ್ ಮಾತಿದ್ದ ಸೀದ ಉಲೆಗೆ ವೆಲ್ಕಮ್ ಟು ಬಿಗ್ ಬಜಾರ್ ಮಾಲ್. ಓಪನ್ ತೋಗಲ್ಲ ಡೆಕಾಟ್ಲಾನ್ ಅಂತ ಪುದರ್ ನಮ್ಮ ಫಸ್ಟ್ ಫ್ಲೋರ್ ಉಂಟು ಡೆಕಾಟ್ಲಾನ್. ಫಸ್ಟ್ ಫ್ಲೋರ್ ಇತ್ತು ಡೆಕಾಟ್ಲಾನ್ ಉಂಟು ಎದುರುಗಡೆ ಉಂಟು ತೋಲಿ ಫಸ್ಟ್ ಆಯ್ತು ಈಗಲೇ ಓ ಏರ್ಲ ಬೈಜರ್ ಯಾನೇ ಫಸ್ಟ್ ಅಂದ್ ಎಡ್ಡಲ ನಮಗೆ ಹೋದು ಈ ಡೆಕಾಟ್ಲಾನ್ ಅಂತ ಸ್ಟಾಫ್ನ ಕಡ ಈ ಹಂಗಮಾನ್ ಚಾಲೆಂಜ್ ಇದು ಒಂಚೂರು ಇನ್ಫಾರ್ಮೇಷನ್ ಮತ್ತು ಕೇನೊಲಿದೆ. ಸೊ ಫೈನಲ್ ಅಂತ ಡೆಕಾಟ್ಲಾನ್ ಒಂಜಿ ಸ್ಪೋರ್ಟ್ಸ್ ಇಕ್ವಿಪ್ಮೆಂಟ್ ಶಾಪ್ ಎದುರು ಒಂದು 10 minutes ವೇಟ್ ಮಾಡಿ 10 minutes ಅಲ್ಲಿ ಕೂತ್ಕೊಳ್ಳಿ. ಅವು ಹಂಗಮಾನ್ ಚಾಲೆಂಜ್ ನೀನೇ ಆಯ್ತೆ ಅಂಚನ ಒಂಜಿ 11 ಗಂಟೆ ಆವಂದು ಈ ಒಂಜಿ ಹಂಗಮಾನ್ ಚಾಲೆಂಜ್ ಸ್ಟಾರ್ಟ್ ಆಯ್ರೆ ತೂಕ ಎಂಚ ಒಪ್ಪು ನೀ ಒಂಜಿ ಚಾಲೆಂಜ್ ಫುಲ್ಲು ಏಪಲ ಕಂಡಕ್ಟ್ ಮಲ್ಪುನ ಒಂಜಿ ಈವೆಂಟ್ ಬಾರಿ ಒಂಜಿ ಫನ್ನಿ ಆ್ಯಂಡ್ ಎಂಟರ್ಟೈನ್ಮೆಂಟ್ ಆದ ಉಪ್ಪುನು ತೂಕ ನಿಂತ ಈ ಒಂಜಿ ಹಂಗಮಾನ್ ಚಾಲೆಂಜ್ ವಾರಿ ಇತ್ತು ಉಪ್ಪುನು ನಾನು ಮಸ್ತ್ ಎಕ್ಸೈಟೆಡ್ ಅದುಲೆ ಮುಲ್ಪ ತೂವೊಲಿ ಇತ್ತು ಒಂದೇಟೆ ಕಾಂಪಿಟೇಟರ್ಸ್ ನಕುಲು ಏರ್ ಜಾಸ್ತಿ ಬಡ್ತು ನೇಲೊಂದು ಒಂದೇನು 11 ಅಕುಲು ಈ ಒಂಜಿ ಚಾಲೆಂಜ್ ವಿನ್ನರ್ ಆಪೇರು. ಸೊ ಟಾಪ್ 2 ಪ್ಲೇಸ್ ಬತ್ತಿನಕ್ಲಿಗೆ ಗಿಫ್ಟ್ ತೆಕ್ಕೊಂಡು. ಸೊ ತೂಕ ಇತ್ತ ನನ್ನ ಒಂತ ಬಡ್ತೊಡಿತ್ತೊಂದು ಸ್ಟಾರ್ಟ್ ಆಪ್ ನಮ್ಮ ಈವೆಂಟ್. ಸೊ ಇತ್ತ ಕಾಂಪಿಟೇಷನ್ ಶುರು ಆಯ್ತು. ಯಾನ್ ಫಸ್ಟ್ ರಿಜಿಸ್ಟರ್ ಮಂತ್ಲಿ ಬಂದು ಏನೇ ಲೆಫ್ಟ್ ಬಂದುಳ್ಳೇರು. ಸೊ ಮುಲ್ಪ ಒಂಜಿ 4 ಅಣ್ಣನಾಕುಲ್ಲ ಉಳ್ಳೇರು ಈ ಒಂಜಿ ಕಾಂಪಿಟೇಷನ್ಗೆ. ಸೊ ಬಲಿ ಇತ್ತು ಯಾನ್ ಏತ್ ನೇತಾಡು ಅಂತ ತೂಕ ಸ್ಟಾರ್ಟ್. Customer announcement. Dear customer, please remove panic for your bank register. By checking our technical alarm system. Come on bro, come on. Lagi mitul. Super. 1 minute 1 second. ಹೇಗಾಯ್ತು ಬ್ರೋ ನಿಮ್ದು ಎಕ್ಸ್ಪೀರಿಯನ್ಸ್? ಚೆನ್ನಾಗಿತ್ತು. ಇರಗೆಂಚನ್ ಬ್ರೋ ನಾಡ್ಲ ಎಡ್ಡೆ ಒಂದು ಮಲ್ತಾರೆ ಇರೆಲ್ಲ ಹೈಟ್ ಉಂಡವು ಅತ್ತ ಇರೆ ಹೈಟ್ ಇಲ್ಲಾರು ಬಟ್ ಆಂಡಲ್ಲ ಆತ ಎಡ್ಡೆ ಒಂದು ನಿಜ ಅಂತಾರೆ. ಗುಡ್ ನೈಸ್
Good, good. Nice, nice. 1 minute 40 seconds unto there. Minimum 1 minute or 55. Oh, good, good, good. Oh, come on. It's okay. Good, good, good. Nice, nice. How was the experience, bro? That's nice. Slippery, yeah. That's why you lost your hold, yeah. This is first time tried like this hanging. First time. First time. Okay, nice. But you did almost 1 minute of balancing. Slippery, otherwise. Yeah. That's nice. Good. Waterful. Yeah. I can see. Oh, nice. Come on, bro. Come on. Yes, you can. Yo, oh. Yes, nice. Nice, bro. Very good. Come on. Last 10 seconds, bro. Come on. Last 10. Oh, nice. Come on. It's okay. Nice. Super. Nice. Come on, bro. Last. Oh, nice. 81 seconds. ಸೊ ಸುಯರತ ಈ ಒಂದು ನಿಂತ ಈ ಹಂಗಮ್ಯಾನ್ ಚಾಲೆಂಜ್ ಸೂಪರ್ ಆ್ಯಂಡ್ ಫನ್ ಆದಿತ್ತು. ಮಸ್ತ್ ಜನ ಪಾರ್ಟಿಸಿಪೇಟ್ ಮಾಡ್ತಿರು. ಸೊ ನಿಕುಲ್ಲ ಬರೋಲಿ ಒಂದು ನಿನಿ ಇತ್ತ ಜೂನ್ 4 ಸ್ಟಾರ್ಟ್ ಆಗ್ತದೆ. ನಿನಿ ಬಗ್ಗೆ ಎಲ್ಲ ಐತಾರ ಉಂಟು. ನಿನ್ನೆ ನಿಕ್ಲಿಗೆ ಬರ್ರೆಗಾಯಿನ ಎಲ್ಲ ಬಲೆ ಎಡ್ಡೆ ಫನ್ ಆಕ್ಟಿವಿಟಿ ಮುನ್ಪನೆ ನಮ್ಮ ಈ ಒಂದು ಬಿಗ್ ಬಾಜಾರ್ ಒಂದೊಂಜಿ ಹಂಗಮ್ಯಾನ್ ಚಾಲೆಂಜ್ ಆ ಒಂದುಂಡು. ಸೊ ಒಂದು ನಿಮಿತ್ತ ಒಂಜಿ ಎಲ್ಲ ಬ್ಲಾಗ್ ಇನ್ಫಾರ್ಮೇಟಿವ್ ಬ್ಲಾಗ್ ನಿಕ್ಲೆ ಬೇರೆಲ್ಲ ಪಾರ್ಟಿಸಿಪೇಟ್ ಇಂಟ್ರೆಸ್ಟ್ ಇತ್ತು ನಾ ಬತ್ತು ಪಾರ್ಟಿಸಿಪೇಟ್ ಮಾಡ್ಕೊಳ್ಳಿ ಪನೊಂದು ಇನ್ನಿತ ಈ ಒಂಜಿ ಬ್ಲಾಗ್ನ ಇಡೇಗೆ ಎಂಡ್ ಮಲ್ತೊಂದುಲ್ಲೆ. ಟಾಟಾ ಬೈ ಫ್ರಮ್ ಭಾರತ್ ಮಾಲ್ ಬಿಗ್ ಬಾಜಾರ್.